ಹಾಯ್ ಗೈಸ್, ಇತ್ತು ಜೀವಿತ ಎಲ್ಲ ಆಡ್ ಆಗ್ತೇರು ಬೇಗ ಬೇಗ ಬಲೆ ಎಕಡೆ ಬರ್ತಿತ್ತೇರು ಒಂದು 30 ಜನ ಇತ್ತೇರು. ಹಾ ಬಲ್ ಬುಲಿಪು ನಿಂದ ಆಯ್ತು ಕೈಟ್ ಬತ್ತೊಂದ. ಹಾಯ್ ಮತ್ತು ಓ ಲಚ್ಚು ಓ ಲಚ್ಚು ನೆ ಮೂಲ್ ಲೆಪ್ಪುನ ಆಕ್ಲತ್ತು ಮೂಲೆ ಏನಿ ಬಾಬು ಇರಡ ಪಾತೆರ್ನು ನಾನು ನೆಕ್ಸ್ಟ್ ಬರ್ಪೇರೇನು ಪತ್ತರವೇ ಹಾ ಹನ್ಸಿಕಾ ಇನ್ನ ಫ್ಯಾಮಿಲಿ ಐತೆವು ಹಾ ಎಸ್ ಬರೋ ಒಂದುಲ್ಲೇರು ಹನ್ಸಿಕಾ ಪಿ ಆರ್ ಬಲೆ ಬಲೆ ಹಾಯ್ ಹಾಯ್ ಎಂಗ ತುಳುಟೆ ಪಾತೆರ್ವ ಎರೆಗಂಡ ಅರ್ಥ ಇಜ್ಜಿನ ಪಲ್ಲೆ ಕನ್ನಡಗ ಟ್ರಾನ್ಸ್ಲೇಟ್ ಮನ್ಪುಗ ಇಂದೆ ಮೂಲ್ ಮನ್ಪುಗ ತೂಲಿಗೆ ಏರ್ ತೂಲೆಗೆ ಮೂಲು ಇಂದೆ ಇಂದೆ ಮೂಲ್ ತೂಲೆ ಆ ಮಿತ್ತಿ ಲಚ್ಚು ತೂವೊಂದುಲ್ಲಾರು ಇಂದೆ ಲಚ್ಚಿ ಏರುಲಿಲ್ಲ ಮೂಲ್ ತೂಲೆ ಗ್ರೂಪ್ ರೇಖಾ ಅದೊಂಚೂರು ಹಾಯ್ ಲತಾ ಕೋಪಡುಲ್ಲಾರು ಅಂದೆ ಇಂಗ್ಲಿಷ್ ಪಾತೆರ್ ನ ಮಾರಾಯ ಓ ಬಾತಿ ಜನಯ ಆಯ್ನೆ ಪನ್ನಿ ಓ ಮೂಲೆ ಉಲ್ಲೆ ಸಂಜು ಇಂಗ್ಲಿಷ್ ಪಾತೆರ್ಲೇನು ಗೊತ್ತಿಲ್ಲ ಉಂಟಾವ್ಜ ಅಂದ್ ಪಾತೆರ್ನ ಉಂತವಜ್ಜ ರಡ್ಜನ ಲ್ಯಾಂಕರತ ಪೂಜಾ ದಿಲೀಪ್ ಹಾಯ್ ಸಂತೋಷ್ ನಾಯಕ್ ಹಿಂದಿ ಪಾತೆರ್ಲ ಅವೇನ ಮೆಗ್ಗಿ ಪಾಡ್ನವೆ ಮೂಲೆ ಉಲ್ಲೇರ ಹಿಂದಿ ರಡ್ಡ್ ಜನಲ ಪಾತೆರ್ ತಮಿಳ್ ಹಾಯ್ ಹಾಯ್ ಬರ್ಚಿಗೇನ ಹಾಯ್ ಮಾತೆರೆಗ್ಲ ಆ ತಮಿಳ್ ಬರ್ಚಿಗೇನ ತಮಿಳ್ ಬೋರ್ಚಂಬೆ ಇತ್ತೆ ಪಾಡು ಇರ್ತದೆ ತಮಿಳ್ ಮಲಯಾಳಂ ಪೂರ ಪಾತೆರ್ಲ ಅನ್ವಿ ಓಯ್ ಮೂಲ್ ತೂಲೆ ಅಲ್ಪ ಏರುಲ್ಲೇರು ಇಂದೆ ಮೂಲ್ ತೂಲೆ ಇಂದೆ ಪೋಶಾದ್ ತಕ್ಕ ತೂಲೆ ಮೂಲು ಓ ಓ ದೀಪ್ತಿ ರೀಚಾರ್ಜ್ ಪಾಡಿಯ ಪೋದು ನಿಕ್ಲೆದ ಆಯ್ತಾ ತುಂಡಿಯಾ ಯಾನು ಲಚ್ಚಿಡ ಪಾತೆರ್ವೆ ಎನಕ್ ತೆರಿಯದು ತುಲೆತ್ತೆ ಬರ್ಪೆರು ಒಯ್ತು ಜನ ಎಕಡ್ ಬತ್ತಿತ್ತೆರು ಡಿಸ್ಕನೆಕ್ಟ್ ಪತಂಜಾನ್ ಮಾಡ್ಕೊಂಡಿ ವಾಪಸ್ ಬತ್ತೀನಿ ಆ ಇರು ಫುಲ್ ಮೇಕಪ್ ಪೂರ ಪಾಡ್ದರ್ ಆಂಕರಿಂಗ್ ಇತ್ತನಾ ಆಫೀಸ್ ಅಲ್ಲಿದ್ದೀನಿ ಆ ಶೂಟ್ ಉಂಡು ಅಂಚ ಇನಿ ಆಂಡ ರೆಕಾರ್ಡ್ ಮನ್ಪುಗ ಹಾ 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 ಅಬ್ಬೋ ಲಚ್ಚು ಲಚ್ಚು ಓಕೆ ಎನ್ನ ಈತ್ ಜನ ಬತ್ತೆರ್ ತುಲೆ ಅಕ್ಲೆಗ್ ಒಂಜಿ ಸ್ಮಾಲ್ ಪರಿಚಯ ಮನ್ಪುಗ ಮಾತ್ರೆಗ್ಲ ಮನ್ಪುಗ ಗೊತ್ತುಪ್ಪು ಮಾತೆರೆಗ್ಲ ಗೊತ್ತುಪ್ಪು ಜೀವಿತ ಪಂಡ ಏರ್ ಪಂದ್ ನಿಕ್ಲೆ ವ್ಲಾಗ್ಸ್ ಲ ತೂವೊಂದು ಉಪ್ಪರ್ ಓ ಬಾತಿ ಆ ಅವು ಭಾಷ ತಿರ್ದುದಿಲ್ಲ ಅವು ಎಂಕ್ಲೆ ಗೊತ್ತಿಜ್ಜಿ ಕೋಡ್ ಇತ್ತುಂಡು ಕೆಲವು ಭಾಷೆ ಒವು ಪೂರ ಗೊತ್ತಿಜ್ಜಿ ಕೆಲವು ಭಾಷೆ ಬರ್ಪುಂಡು ಹಾಯ್ ಬ್ರೋ ಸಚಿನ್ ಸಚಿನ್ ಇಜ್ಜೆ ಇರತರ್ಮ ಮುಲ್ಪ ಜನ ಆಂಟಿ ಓಕೆ ಜೀವಿತನ ಬಗ್ಗೆ ಮಾತ್ರೆಗ್ ಗೊತ್ತುಪ್ಪು ಬಟ್ ಗೊತ್ತಿಜನಕ್ಲೆ ಪನ್ಪುನು ಜೀವಿತ ತುಳು ಬಿರುವ ಜೀವಿತ ಬಿರುವಾಸ್ ತುಳು ಟಾಕ್ಸ್ ಪನ್ಪುನಂಚಿನ ಯೂಟ್ಯೂಬ್ ಚಾನಲ್ ಉಂಡು ಸೊ ಅವೆತ ರೂವಾರಿ ಇಂಬೇರೆ 10,000 ತಾಜಿನದು ಜನ ಸಬ್ಸ್ಕ್ರೈಬರ್ಸ್ ಉಲ್ಲೇರ್ ಅತೆ ಬೊಕ ನಮ್ಮ ಹಾ ಟಿವಿಡಾರ್ ವರ್ಕ್ ಮಂತೊಂದುಲ್ಲೇರ್ ಆಂಕರ್ ಆದ್ ಬೊಕ್ಕ ವಾಯ್ಸ್ ಓವರ್ ಸ್ಕ್ರಿಪ್ಟ್ ಪೂರೆಟ್ಲ ಆಲ್ ಓವರ್ ಅರೆಗ್ಲ ಸಪೋರ್ಟ್ ಮನ್ಪುಲೆ ಮಾತೆರೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಈತ್ ಜನ ಉಲ್ಲಾರತ 31 ಜನ ಉಲ್ಲಾರ ಪೂರೆಟ್ಲ ಪೋದರ ಸಬ್ಸ್ಕ್ರೈಬ್ ಮಂತ್ ಬಿಡ್ಲೆ ಮಂತನ ಬೇ ನಿಕ್ಲೆಗ್ ಮಂತಾರ ಸಬ್ಸ್ಕ್ರೈಬ್ ಮಂತಾರ ಅಲ್ಲೊಂಜಿ ಪೊಸತ್ ಲ್ಯಾಂಗ್ವೇಜ್ ತುಲೆಗೆ ಕುಡೊಂಜಿ ಆ ಅಂದ್ ಪೊಸ ಪೊಸ ಭಾಷೆ ಬರೊಂದುಂಡು ಅವು ಏರಿ ಜೀವಿತ ಇರ್ಂದಾಂಡ ಬಿರುವಾಸ್ ತುಳು ಫ್ಯಾಮಿಲಿ ಟಾಕ್ಸ್ ಉಂಡು ಜೀವಿತ ಬಿರುವಾಸ್ ತುಳು ಟಾಕ್ಸ್ ಅಲ್ಪ ಕಮೆಂಟ್ ಪಾಡ್ರಲ ಆಪುಜತೆ ಆಪುಜಿ ನಮಕ್ ಆಪುಜಿ ಪಾಡ್ರೆ ನಮೊಂಜಿ ಕೈಟ್ ಮಂತ್ ಪಾಡ್ ಬೇ ಮಲ್ಲಿಜಿ ಮಂಗ ನಮಕ್ ಜೀವಿತ ಲೆಪ್ಪುನ ಬಿರುವಾಸ್ ತುಳು ಟಾಕ್ಸ್ 38 ಜನ ಅಂಡ್ ಯಾನ್ ಮಲ್ತದೆಗೆ ಅವೆ ಥ್ಯಾಂಕ್ ಯು ಬೊಕ ಇಲ್ಲೆಡು ಮಾತ ಬಸಳೆತ್ ಬಿಸಲಡ್ ಬೈತುಂಡ ಬಸಳೆಡ್ ಎಂಚಿನ ಬೈಪುನ ಬಿಸಲೆಡ್ ಬೇಯ್ತುಂಡ ಅಲೆ KGF ಡ್ ತೂತೆಗೆ ಹಲೋ ಬ್ಯೂಟಿಫುಲ್ ಬಿಸಲೆಡ್ ಬೈತುಂಡಿಯೆ ಕೋರಿ ಕಜ್ಪು ಒಂತೆ ಪಾರ್ಸೆಲ್ ಬರೊಂದು ಓ ಪಾರ್ಸೆಲ್
ರಡ್ಡ್ ಅಂಚ ಜನಕ್ಕೆ ಬಲೆ ನಮಸ್ಕಾರ. ರಡ್ರಡು ಉಂಕ ನಮಸ್ಕಾರ. ಬಲೇಂದ್ರ ರಡ್ರಡು ಉಂಕ ಇಷ್ಟ ಬರ್ತಾರೆ 2 ನಿಮಿಷ. ಅವು ಇರ್ ಬಂತಾರ ತಾಲಂಬಲನು ಪನ್ಯಾರ ಇಂಕ ಆಪುಜಿ ಪನ್ಯಾರ ಅವು ಪಂಡದ ಅಭ್ಯಾಸ ಆದ್ಬೋತುಂಡು ರೆಸ್ಪೆಕ್ಟ್ ಕೊಡ್ದು ಅವು ಚೂರು ಸಮಯನ ಸರಿ ಆಪುಂಡು. ಆತ ಹ್ಮ್. ಅವು ಏರೇನು KGF ದುತ್ತುನೆ ಓ ಅಂಚ ಪುರ ಕತೆ ಬೊಕ ಮನಸ್ ಮಂತಾರ ಇರು ಆಮೇಲೆ ಆಫೀಸ್ ಬಂದು 4 ಗಂಟೆ. 4 ಗಂಟೆ ಐನತ್ತೇನ ಬೊಕ ಇರ್ ಪಂಡರ್ 10 ಗಂಟೆ ನಾನು ಬೊಪ್ಪರಂದು ಆ, 10 ಗಂಟೆಗೆ ಎತ್ವೆ ಪಂಡರ ಆಫೀಸ್ಗ್ ಲೇಟ್ ಬರ್ತದೆ ಓ ಜೆತ್ತಿನ ಗಟ್ಟಿ. ಏಪಲಾಪುಂಡತ ಇನ್ನನೆ ನಮ್ಮನೆ ಮಾಮೂಲಿ. KGF ಇತ್ತೇರಿ ಇಂದೇರಿಗೆ ಈರೇನು ಪನ್ನ KGF ಇತ್ತರಿಗೆ ಅಲ್ಲಿ ಕೋರೆ ಕೋರೆ ಬಂತಂದ. ಇಂದ ನಿಕ್ಲರು ಪಿದೈ ಬಲೆ ಸಚಿನ್ ಸಂಜು ಓ ಸಂಜು ಒರ ಪಿದೈ ಬಲೆ ನಿಕ್ಲು ಬಲೆ ಇಂದೆ ಮುಲ್ಪದ ಎಲ್ಲಿರು ಬುಕ್ಕುಲು ಬಾಸೆ ಜನಕುಲು ಮುಲ್ಪರ್ದ ಇಡೆ ಕಮೆಂಟ್ ಪಾಡ್ನ ತೋಪಬೆನೆ ಮೂಲೆ ರಡ್ಡಪ್ಪಲೆ ಮುಲು ತೊಂದ್ರೆ ಅಡ್ಡೆ ಮೊಬೈಲ್ ಪಾರ್ದು ಕಮೆಂಟ್ ಪಾಡೋದಿಲ್ಲ ಬೇತತ್ತಂದ್ರೆ ನಿಂಕ್ಲ ಗೊತ್ತುಂಡ ಅವ ಮಂಗ ಹಾ ಹೌದಾದಿ ಒಂದೊಂಜಿ ಲ್ಯಾಂಗ್ವೇಜ್ ಬರೋನುಂಡು ಏರ್ ಪುರನ್ ಗೊತ್ತಿಜ್ಜಿ ಕೆಲವೇರು ಹ್ಮ್ ಕೆಲವರಿಗೆ ಅಂತ ಪುರ ಕತೆ ಮುಗ ಏಪ ಬರ್ಪಾರ ನಮ್ಮ ಊರುಗು ಯಾನ ಜುಲೈ ಅತ್ತ ಆಗಸ್ಟ್ ಬರ್ಪೆ ಬಂತಾರ ಆಗಸ್ಟ್ 15ಕ್ಕೆ. ಆ ದಾನೆ ಸ್ವಾತಂತ್ರ್ಯ ದಿನಾಚರಣೆಂದ ಆ ನೀ ಬರ್ಪಾರ ಸ್ವಾತಂತ್ರ್ಯ ದಿಕ್ಕ್ಯಾರೆ ಸ್ವಾತಂತ್ರ್ಯ ದಿಕ್ಕಿನ ಊಟ ಬಂತಕ್ಕ ಹಾ ನಾನು ಒರ್ಮಗ್ ನಾಗರ ಪಂಚಮಿ ಉಂಟು ಆನಂದ್ ರಜೆ ಬೋರ್ಡು ಹಾ ಮಂಗಲ ಗೌರಿ ವ್ರತ ಉಂಡು ಆದಿನಾಥಿಗೆ ಎಂತ ಪತ್ತರಂಡೆ. ಹಾ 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 ಇಂಚಿನ ಪುಣ್ಯ ಓ ಇಕ್ಲ ಇಂಚಿನ ಪುನು ಅಲ್ಲೇ ಆಯಿಲ್ ಎಡ್ಡೆ ಬರುವತ್ತ ಈ ಎಂಡಕ್ಕೆ ಎಣ್ಣೆನ ಜೀವಿತ ಅಡಕೆ ಎಣ್ಣೆನ ಆಯಿಲ್ ಎಡ್ಡೆ ಬರೋದುಂಡು ಕನ್ನಡ ಡಾಕ್ಟರ್ ಜೀವಿತ ಮೆಗ್ಗಿ ಒಳ್ಳೆ ಎನ್ನ ಮೆಗ್ಗಿ ಇಲ್ಲಡುಲ್ಲೆ ಯಾನ್ ಆಗುದುಲ್ಲೆ ಆರಿಜ್ಯರ ಶಿಷ್ಯ ನನ್ನ ಆರಿಜ್ಜಿ ರಜೆ ಸಂಡೆ ರಜೆ ಇರೇಗ ಮಾತ್ರಲ್ಲ ಸಂಡೆ ಎಂಕ್ ಮಾತ್ರ ಮಾಮೂಲಿ ಇಜ್ಜಿರು ಹ್ಮ್ ಜಾಲಿ ಆತಾ ಜಾಲಿ ರಡ್ಡು ನ್ಯೂಸ್ ಉಂಡು FB ಗ್ ಪಾಡ್ರೆ ನೀ ನ್ಯೂಸ್ಲ ಇಜ್ಜಿ ಇನಿ ಅಂದಾ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸ್ಟೈಲ್ ಕಾದ್ ಹಾ ನೆಕ್ಸ್ಟ್ ಇಯರ್ ಬಲ್ಲೆ ಡಾನ್ಸ್ ಮಮ್ಮಿ ಅಬ್ಬೋ ಯಾನ್ ಕೋಡೆಲ ಉಯ್ಯರ ಅವ್ರ ಸಾಂಗ್ ಅನ್ರೆ ಪಂಡೇರು ಅಪ್ಪಗೆಲ್ಲ ಪಂಡೆ ಯಾನ್ ಈ ಸಾಂಗ್ ಪಂಡ್ರೆ ಕುಲ್ಲುಂಡಾ ಕಕ್ಕೆಲಿ ಇತ್ತನಲ ಪಾರು ಉಂದು ಅಂಚ ಡ್ಯಾನ್ಸ್ ಅನ್ಪೆರ್ ಪೋಂಡ ಬೊಕ ಬಾಕಿದ ಮಾತ ಪಾರು ಏ ಅಂಚದೆ ಡಾನ್ಸ್ ಒಂಜಾನೊಂದು ಕಾಲಡ್ ಮಮ್ಮಿ ಮಾತ್ರೆ ಈರು ಡ್ಯಾನ್ಸ್ ಪೋನಿತ್ತೆರೆದ ಆಯ್ತ ವಿಷಯ ಎಲ್ಲ ಡಾನ್ಸ್ ಮಮ್ಮಿ ಡಾನ್ಸ್ಗೆಲ್ಲ ಸ್ಟಾಫ್ಸ್ ನಕ್ಲ ಡಾನ್ಸ್ ಉಂಡು ಅಂಚ ಓ ಜಾಲಿ ಮಾರೆ ಜಾಲಿ ನೆಕ್ಸ್ಟ್ ಡಾನ್ಸ್ ಪೋಪ ಡಾನ್ಸ್ ಸ್ಟಾರ್ಟ್ ಆಂಡ ಗಣೇಶ ನನ್ನ ಕಡ ಬಿಡ್ಲಿ ಆ ಆರ್ ಡ್ಯಾನ್ಸ್ ಮನ್ತ್ಲಕನೆ ಅಯ್ಯೋ ದೇವ ಏರ್ಲ ಹ್ಮ್ ಆಯಿಲ್ ಎಡ್ಡೆ ಉಂಡು ಯಾನ್ ಪನ್ಪೆ ರಿವ್ಯೂ ಯಾನಂತೂ ಯೂಸ್ ಮಂತೊಂದುಲ್ಲೆ ಮಸ್ತ್ ಬ್ಲಾಕ್ ಆತುಂಡು ಹೆಡ್ಡೇಕ್ ಪೋಪುಂಡು ಮೇಯ್ನ್ ಆದ್ ಸೋಕ್ ನಿದ್ರೆ ಆರ್ ಪೂಜಾ ಓ ಎಡ್ಡೆ ಉಂಡು ಮಾತ್ರ ಹೇರ್ ಫಾಲ್ ಕಮ್ಮಿ ಆಪುಂಡು ಹಾ ಹಾ ಅವಿಟ್ BC ರೋಡ್ ದವ್ರು ತೂಲೆರತ ಹಾ ಶ್ವೇತಾ ಅಂದ್ ಎಂಕ್ ಮಾತ ಕಂಟೆಸ್ಟೆಂಟ್ ನ ಪುದರ್ ಗೊತ್ತುಜ್ಜಿ ಬಟ್ ಉಗುಲ್ಲೆರ್ ಒಂಜಿ 5-6 ಜನನ ಸೆಲೆಕ್ಟ್ ಆತಿ ಫೈನಲ್ಸ್ ಅಲ್ಲ ಇರೇಗ ಬತ್ತುಂಡು ಕಾರ್ಬನೆ ಕಮ್ಮಿ ಆಂಡ್ ಚೂರು ಉಪ್ಪುನು ಜಾಸ್ತಿ ಊಂದುಂಡ ಬೇನೆ ಆಪುಂಡು ಬೊಕ ನಡಪೆರ ಆಪುಂಡು ಅವ್ ಎಂಚ ಆಯಿನೆಂದರ ಪಿರ ಬಲ್ಲೆ ಬ್ಯಾಂಡ ಬ್ಯಾಂಡ ದ ಅಪ್ಪು ಬಾಲೆನೋರ ಪತೊನ್ವರ ಅಪ್ಪು ಅಪ್ಪು ಬಾಲ್ ತುಲಿಗೆ ಹಾ ಅಲೆಗ್ ನಿದ್ರೆ ಬರೋಂದುಂಡು ಅಪ್ಪು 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 ಉಂಡವರ ಒಚ್ಚಿಲ ಅಲೆನ್ ಒಂಜಿ ನಿಮಿಷ ಯಾನ್ ಅಂಚಿಗ್ ಪೋಪೆ ಅಂಚ್ಲೆ
ವೆಯ್ಟ್ ಯಾನಂಚ ಕೊಡೆ ಪಾತೊಂದು ಪೋಪೆಂಪ್ಲೆ ಅಲ್ಪ ನೆಟ್ವರ್ಕ್ ಫಾಸ್ಟ್ ಉಂಡು ಬಾಲೆ ಒಚ್ಚಿ ಪೋ ಕೊಟ್ಟಿಲು ಪಾಡು ಅಂದೆ. ಒಚ್ಚಿದ ಎಂಕುಲ ತೂಲೆ ಇಲ್ಲು ಅಂದೆ ಎಂಕ್ಲ ಇಲ್ಲು ಆ ಪಾಪದಕ್ಲೆನಾ ವಿಡಿಯೋ ಏ ಹೆಚ್ಚಿನಿ ಇಂದೆನ ಮೆಗ್ಗೆನ ಗಾರ್ಡನ್ ಅಂದ ಮಾತಿಲ್ಲಲ್ಲಿ ಪೊನ್ನುಲತೆ ಗಾರ್ಡನಿಂಗ್ ಮನ್ಪುನು ಆ ಎಂಕ್ಲೆಲ್ಲ ಲಿಂಬಿಯನೆ ಗಾರ್ಡನಿಂಗ್ ಆ ಮನ್ಪುನು ಫುಲ್ ಶೋಕುಂಡು ಹಾವಲಿ ಶೋಕುಂಡು ಇಂದೆ ಈ ರೋಡ್ ತೂಂಡ ಏರ್ಲ ಪೋಪುನ ಒರ್ಚಿನ ಅಂಚಂದು ಐತ ಅಮ್ಮೋಲೆ ಅಮ್ಮ ಅಂಚಿ ಪೋತೆರ್ ಇಂದು ಗರ್ಗಪುರ ಒಡಿತುಂಡು ಎಣ್ಣೆಗ್ ಆ ಆ ಫುಲ್ ಸ್ಟಾಕ್ ಆ ಖಾಲಿ ಆ ಆಂಡ್ ಪಿರ ಮಂತೊಂದುಲ್ಲೆನಿ ಅಂಚಾದು ಅಂದೆ ಬೊಕ ವಿಶೇಷ ವಿಶೇಷ ಪನೋಡು ನಾನಾ ಪನೋಡು ಗಮ್ಮತ್ ಸ್ಟಾರ್ಟ್ ಆಪುಂಡು ಅಷ್ಟಮಿ ಚೌತಿ ನಾಗರ ಪಂಚಮಿ ಗಮ್ಮತ್ ಸ್ಟಾರ್ಟ್ ಆಪುಂಡು ದೀಪಾವಳಿ ಪನ್ನಗ ದಾದನ ಎನ್ನೆ ಐಕ್ ರಡ್ಡ್ ವರ್ಷ ಉಂಡು ಅತಾ ಶರತ್ ಹಾಯ್ ಬೊಕ ತುಳಸಿ ಗಮ್ಮತ್ತೇನು ಸಂಜು ಇಲ್ಲಡೆ ಪೋಲದೆ ಪಿಂಕಿ ಇರೆನ ಶಾರ್ಟ್ ನೆಂಪುರ ಪಂಡ್ರೆಲ್ಲಿ ಲೈವ್ಡ್ ಅಲ್ಲ ಇರೆಗ್ ಜೀವಿತ ಎಕಡ್ ದಿಂಚಿಕೆ ಏನೊಂದು ಇತ್ತೇರ್ ವಿನೋದ ಪೂಜಾರಿ ಜೀವಿತ ಎಪ್ಪ ಬರ್ಪೆರಂದ್ ಹಾಯ್ ಎರಡು ಒಂತೆ ಪಾತೆರೊಡಿಗೆ ಅಂದೆ ಅರ್ನ ಪುದರ್ ಪಾತಿರ್ಗ ಪನ್ಲೆ ಅವರ ಮೆಸೇಜ್ ಯಾ ವಿನೋದ ಪೂಜಾರಿ ಅತೆ ಹಾ ಮಾತ ಮಿತ್ತುಂಡು ಮೆಸೇಜ್ ಆ ವಿನೋದ ಪೂಜಾ ಹಾಯ್ ಜೀವಿತ ಮಾಡುವ ನಮಸ್ಕಾರಗಳು ಎನ್ನಮ್ಮ ತೋಜುವೆರ ಊ ಅಲ್ ಲಾಸ್ಟ್ಡ್ ಕಂಡಡುಲ್ಲೇರ್ ಹೋಲಿ ಕಂಡಡುಲ್ಲೆರ್ ತುಲೆ ಆ ತಾರದ ಮರದ ಅಲ್ಪ ತಾರಿ ಎಂದು ಸಾರಿ ತಾರೆದ ಪನ್ಪುನು ತೆಂಗಿನ ಮರದ ಕೆಳಗೆ ಏಕಲ್ ದಾಲ ತೋಜೊಂಡಿಜ್ಜಿ ಕರೆಕ್ಟ್ ತೂಲೆ ಒಂಜಿ ಮೆದುಕೊಂದಿಜ್ಜಲ್ ಆ ಹಾ ಏತ್ ಪೂರ ಬಂಗೊಂಡು ತುಲೆ ನಾಡಿಯರೆ ಇಡೀ ಕಂಡಡ್ ನಾಡೊಂದುಲ್ಲೇರ್ ಅವು ಪೆತ್ತ ಅಲೆ ಹಾಯ್ ವಿತ ಟೂಗೆ ಹ ಅಲ್ಲೇ ಹಾ ಅಂದತ ಹಾಯ್ ವಿತ ಕರೆಕ್ಟ್ ಟೂಗೆ ಕವಿತಾ ಕರೆಕ್ಟ್ ಅತ ಜೀವಿತ ಹಾ ಬ್ರೇನ್ ಸೂಪರ್ ಚೈತ್ರ ಹಾ ಮೋಡ ತುಲಿ ಒಬು ಅಂದು ತೂಲೆ ಫುಲ್ ಮೋಡ ಬರ್ದ ಬಸ್ ಆತ್ನ ಬೊಲ್ಲ ನೆಟೆ ಫುಲ್ ಜೀವಿತ ನಲ್ಪ ನವಿಲ್ ಎಂಕಲ್ದ ಉಂಡು ತೂಲೆ ಮಸ್ತ್ ಕಾಣುತ್ತೆ. ನವಿಲ್ ಉಂಡು ಒಂಜಿ ಅವಲೆಗ್ ತೋಜಂಡ್ ಎಂಕ್ ತೊಜ್ಜಿ ಎದುಕೊಂಡ್ ಉಂಡು ಆ ದುರ್ಬಿತಿ ಪೆತ್ತದ ಓಡಾವ್ ಪಿರ ನನ್ನ ಉಂಡು ಪೆತ್ತದ ಪಿರ ಉಂಡು ಜುಮಂತರ ಅಜ್ಜಾನ್ ಮಲೇಜ್ ಹ್ಮ್ ಜೀವಿತ ಇಂಕ್ಲೆದ ಮಸ್ತ್ ಪಾತೆರೊಡು ಅಂದೆ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿ ಉಂಡು ಜೀವಿತ ಕುತ್ತಾರ್ ಪಂದ್ ಐಕ್ ಮೆಸೇಜ್ ಹಾಪ್ಲೆರ್ ಹಾಯ್ ಜೀವಿತಾ ಹಲೋ ಜ್ಯೋತಿ ಅರೆಂಕ್ಲ ಉಮೇಶ್ ಮಾಡಿದಾರು ಹಾಯ್ ಹಲೋ ಸೌಮ್ಯ ಏರು ಅಂದುಲೆರತೆ ಅರೆಂಕ್ಲ ಮಾಡಿದಾರು ಅಂದೆ ಹಾ ಎಂಕ್ ಜೀವಿತ ಕವಿತ ಪಂಡ ಮಸ್ತ್ ಇಷ್ಟ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಐತಲೆಕ್ಕದ ಕೋರ್ದ ಕಜಿಪ್ ಮಿನಿ ಉಂಡ ಅರ್ನ ಇಲ್ ವಾಮಂಜೂರಿಗೆ ಓ ವಾಮಂಜೂರು ಹ್ಮ್ ಕೋಡಂಜಿ ಹೋಸ್ಟಿಂಗ್ ಇತ್ತ್ಂಡ್ ಮಿಸ್ ಆಂಡ್ ದಾನೆ ಒಯ್ತಾ ಹೋಸ್ಟಿಂಗ್ ಅಕ್ಲೆಗ್ ಫೀಮೇಲ್ ಗೊಚ್ಚಿಗೆ ಇಂದು ಬರ್ತ್ಡೇ ಅಕ್ಲೆಗ್ ಮೇಲ್ ಬೋಡಿಗೆ ಮೇಲ್ ಹಾ ಮುಲ್ಪ ಈ ಸೌಂಡ್ ಕೇನುಜಿ ಮುಟ್ಟುಲೆಗೆ ಓ ಅಂಚಿರ್ದು ಇಂಚಿರ್ದು ಫುಲ್ ತೋಡು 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 ಮೀನುಂಡೆ ತೋಡೊಡು ಅವು ತೋಜು ಜಿತ್ತೆ ಕಲೆಂಕ್ ನೀರತ್ತ ಹ್ಮ್ ಏಪ ಮಾಣಿಗ್ ನೀ ಬತ್ತಿನಿ ಬರ್ತೀರಿ ಮಾಣಿಗ್ ಕವಿತಾ ಇನ್ನಿ ಜಸ್ಟ್ ಎಕಡೆ ಬತ್ತಿನ ಆತಿ ಬತ್ತದ್ಲ ಲೈವ್ಗೆ ಬತ್ತದೆ ಅವಿಂಚ 27 27 ಹೌದದ ಆಯ್ತಾ ಅರ್ಥ ಪಾರ್ಟ್ನರಿಗೆ ಗೊತ್ತು ಜಯಂತಿ ಅರಿಗೆ ಗೊತ್ತು ದೈತ 27 ಬಂದ 27 ಸ್ಟಾರ್ ಅತ್ತ 24x7 ಓ 27 ಪಂಡ ಎಂಕ್ಲೆರ್ ಅರ್ಜೆಂಟ್ ಏಜ್ ಪ್ಲಸ್ ಮಂತ್ ಪನ್ನಯಿರ್ ಇತ್ತೊಂಜಿ ಬರ್ಸ ಬತ್ತಂಡ ಐಕೆ ಬರ್ಸ ಬತ್ತನ ಗೊತ್ತಾವಡು ಪಂಡದ ಬ್ಯಾಕ್ ಕ್ಯಾಮರಾ ಬುಡ್ತೆ ಅದೆ ನಿಕುಲ್ ಅಲ್ಪದ ರಡ್ಡ್ ಬರ್ತುಂಡ ಜನ ಫಸ್ಟ್ ನಮ್ಮ ಇಲ್ಲಡ್ ಬಲ್ಲಿ ಜೀವಿತ ಪೂಜಾರಿಯಾ ಅಂದ್ ಆರ್ಲ ಪೂಜಾರಿ ಐಕೆ ಕೇರ್ನೆ ಅಂದೆ ಬಿಡ್ವಾಶ್ ಪೆತ್ತ ಬೋಡ ಪೆತ್ತ ಪೆತ್ತ ಬಡ್ಚಿ ಎನ್ನ ವೆಗ್ಗೊರ್ಲಿ ಆಯನೆಯೋ ಪಾಪವಾ
ಇನ್ನ ಮೆಗ್ಗಿ ತಿಕ್ಕನ ಪನೋಡು ಏತು ಪುರ ನೆರ್ಪರತ ಒಂಜಿ ಮೆಗ್ಗಿಯಾಗ್. ಆಯ್ತು ಬ್ರ್ಯಾಂಡ್ ದೇವರೇ. ಇವತ್ತು ಎನ್ನ ಸಬ್ಸ್ಕ್ರೈಬರ್ ನಕ್ಲೆ ಗೊತ್ತಾಪುಜಿ ಗೊತ್ತನ ಲೈವ್ ಬತ್ತೀನಿ ಇರ್ನಿಟುಲ್ಲದ ಕೊಲ್ಲಾಯ್ಬಿಡ್. ಹಾ ಗೊತ್ತಾಪುಜಾ ನಾನೊರ ಈರ್ ಬಲ್ಲೆ ಗೊತ್ತಾಪುಜಿ ಲೈವ್ ಲೈವ್ಗ್ ಬರ್ಕ ಅಂಡ ಇನ್ನ ಅವರೆಲ್ಲ ಬೈಜನ ಸಬ್ಸ್ಕ್ರೈಬರ್ಸ್ ಜನಗಳು. ಉಲ್ಲೆರ್ ಹೊಸ ಹೊಸ ತೇರ್ ಬೈದಾರ ಹಾ ಸಬ್ಸ್ಕ್ರೈಬ್ ಎಡ್ಡೆ ಮನ್ಪುಲೆ ಜೀವಿತಾನ. ಹೊಸ ಹೊಸತ್ ಏರ್ ಮಾತ ಉಳ್ಳರ್ ಎಂಕ್ಲೆ ಅರ್ಜಾನಲ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಬೋ ಎಂಚ ಮುಗ್ಯಾಲ್ ಪಾಡ್ದನಕ. ಅಂದಿ ಜೋರುನ್ನ ಬರ್ಸೆತ್ತೆ ಹ್ಮ್ ಕಾಂಡದ ಆಜಿ ಗಂಟೆಲ ಫೀಲ್ ಆಪುಂಡ್ ಗೊತ್ತುಂಡೆ ಪತ್ತು ಗೊತ್ತ ಒಂಜಿ ಗಂಟೆ ಉಂಡು ಗೊತ್ತೇ ಆಪುಜಿ. ಇಂದು ಅರೆಗಾಲಡ್ ಮಡಿಕೇರಿಗ್ ಪೋನಾಗ ಇಂಚ ಆಪುಂಡು ಅಂಚನೆ ಆಪುಂಡು ಮುಲ್ಪ ಇತ್ತೆ. ಹಾ ಚುರ್ ಫೀಲ್ ಅಂಚೆನೆ ಉಂಡು. ಹಾ ಅಲ್ಪ ಏತು ನವಿಲು ಬರೊಂದುಂಡು ಗೊತ್ತುಂಡೆ ಐಟೆ ಲಾಸ್ಟ್ ಬರೊಂದುಂಡು ಒಂಜಿ 4 ನವಿಲು ಉಂಡು. ಅಂದೆ ತೋಜುಜಿ ಮಾತ್ರ ಬರೋಂದುಲ್ಲ ಕಂಡಾಗ. ಹ ಲೈವ್ ಡ್ ಇಪ್ಪುನಕುಲು ದಾದಾಂಡಲ ಕೇಂದ್ರತಿನ ಕೇನುಲಿ ಅಂದ್ ಕೇಳ್ನೆ ಜೀವಿತಾರೆನ್ ಕುತ್ತಾರೆಗ್ ಬಕ್ಕುಂಡ ತಿಕ್ಕುವರ. ಎಂಕೀರ್ ಇರ್ ಪನೊಡು ಏಪ ಬರ್ಪರ್ ಪಂದ್ ದಾಯೆ ಪಂಡ ಯಾನ್ 10 ಗಂಟೆಗ್ ಬಿದರ್ದ್ ಆಪುಂಡಿಲ್ಲ ನಾರ್ಮಲ್ ಟೈಮ್ ಡೇಸ್ಡ್ ಎಂಕೀರ್ ಇನ್ಸ್ಟಾಗ್ರಾಮ್ ಡ್ ಪನ್ನಿರ್ ಏಪ ಬರ್ಪರಂದ್ ರಜೆಕೆನುವೆ ಬೊಕ್ಕ ಕುತ್ತಾರ್ಗ್ ಆಜಿ ಗಂಟೆಡ್ ಬೊಕ್ಕ ಪೊಂಜೋಲ್ ಪೋಯರೆ ಇಜ್ಜಿ. ಅಂಚಾದ್ ಯಾನ್ಲಾ ಡೆತ್ನಾಗ 7:30 ಗಂಟೆ ಆಪುಂಡು ಎಂಕೆಡ ಮಸ್ತ್ ಪಾತೆರೊಡು ಅಂದೆ ಆವಡ್ ಪಾತೆರ್ಗ. ವಸಂತಿ ಅಕ್ಕ ಓಲ್ಲೆರ್ ಆರ್ ಉವ್ವಲ್ ಉಲ್ಲೆರ್ ಅವೆ ತೋಜುನ ಲಾಸ್ಟ್ ಡ್ ಉಲ್ಲೆರ್. ಅಲೆ ಜಾಬ್ ದಾಯ್ತಗೆ ಪನ್ಲೆ. ಏರೆಗ್ ಸೌಮ್ಯ ಮಾಣಿಂದ್ ದಾಯ್ತ ಪಾಡ್ದೆರ್. ಎಂಕ್ ನಮ್ಮ ಟಿವಿಡ್ ನ್ಯೂಸ್ ಅಸಿಸ್ಟೆಂಟ್ ಆದ್ ವರ್ಕ್ ಮಂತೊಂದುಲ್ಲೆ ಅಂಚನೆ ಪಾರ್ಟ್ ಟೈಮ್ ಆದ್ ಹೋಸ್ಟಿಂಗ್ ಮಂತೊಂದುಲ್ಲೆ. ಪೋಸ್ಟಿಂಗ್ ಇತ್ತ್ಂಡ ಪೂರ ಪನ್ಲೆ ಬರ್ಡೇ ಬೊಕ್ಕ ದಾದ ಫಂಕ್ಷನ್ ಇತ್ತ್ಂಡಲ ಗೆಟ್ ಟುಗೆದರ್. ದಾದಲ ನಡ್ಡಿ ಆಯ್ತು ಅಕ್ಕ ಹಾ ಉಪನಯನ ಎಂಚ ಹೋಸ್ಟಿಂಗ್ ಮನ್ಪುನು. ಒಯ್ನ ಉಪನಯನಡ್ ಎಂಚ ಹೋಸ್ಟಿಂಗ್ ಮನ್ಪುನ್. ಸೇಮ್ ಯೇ ಆಂಡ ಪಂಡ ಐಟ್ ಪ್ರೊಸೀಜರ್ ದಾಲ ಗೊತ್ತುಜಾಪ ಎಂಚಿಪ್ಪುನೆ ಜನವರಿಡ್ ಬೈತಿನಿ ಜನವರಿಡ್. ಓ ಎಂಕ್ ಮಾತ ಅಪಗ ಬುಕ್ಕ ಆವೊಂದುಂಡು ಎಲ್ಲಂಚ ಜನವರಿಡ್ ಉಂಡು ಫೆಬ್ರವರಿಡ್ ಬುಕ್ ಆತುಂಡು ಆಗಸ್ಟ್ ನವೆಂಬರ್ ಡಿಸೆಂಬರ್ ಸೆಪ್ಟೆಂಬರ್ ಮಾತ ಬುಕ್ಕೆ ಆತಿಜಿ. ಇಕ್ಕಿನೇನು ಬಿಡೊಚ್ಚಿ ಮಾರರೆ ಒಂಚೂರು ಎಕ್ಸ್ಪೀರಿಯನ್ಸ್ ಜಾಸ್ತಿ ಆವೊಂದು ಬೊಕುಂಡು ಪೋಸ್ಟ್ ಮನ್ತಿನಾತ್. ಅದೇ ಎನ್ನ ಬಾಲೆ ಅವಲ ಅಂದ್ ಬೊಕ ಬುಡ್ತುಂಡಲ ಇತ್ತೆ ಬಾಯ್ಸ್ಗೆ ಜಾಸ್ತಿ ಚಾನ್ಸ್ ಅಪ್ಪು ಕೊರ್ಪುಂಡಿ. ಹಾ ಹಾ ಎನ್ನ ಬಾಲೆ ಬುಲ್ತೊಂದುಲ್ಲಾಲ್ ಬಲ್ತೊಂದುಲ್ಲೆ. ಈ ನೆಟೆ ಅಂದೆ ಬಲಿಪರ್ಲಾಗ್ತದೆ. ಎಲ್ಲ ನಾನು ಆಂಬೂರ್ಲ ಕಾವು ಅಂದ್ ಇನ್ನ ಕಾರಂತು ಪಾಪ ಅಂದು ಆದ್ ಪೋತುಂಡು. ಅಂದ್ ಅಪ್ಪು ಸರಿಯೆ ಯಾನ್ ಲೈವ್ಡ್ ಲೆಫ್ಟ್ ಆವೊಂದುಲ್ಲೆ. ಎನ್ನ ಬಾಲೆ ಟಾಟಾ ಜೋರ್ ಬುಲ್ತೊಂದುಲ್ಲಾಲ್. ಬಾಯ್ ಬಾಯ್ ದೇ ಸರಿ ಸರಿ ಬಾಯ್ ಬಾಯ್ ಗೈಸ್ ಟಾಟಾ ಇಗ್ಲ ಬಾಯ್ ಖುಷಿ ಆದುಪ್ಪುಲೆ ಬಾಯ್ ನನರ ಬರ್ಪೆಂಗ್ ಲೈವ್ಗ್. ತಾದೆ ಕಜಿ ಬುಗೈತ ಜೀತ ಬಯ್ಯ ಬನ್ಪ. ಅತ್ತೀರ್ ಪಾತೆರೊಂದು ಉಪ್ಪರ. ಸರಿ ಲೆಫ್ಟ್ ಆಯೆರ್ ಬಾಯ್ ಬಾಯ್ ಮಾತೆರ್ಗ್ಲ.